ನಿಜಲ್ಲ ಇತ್ತನಾಟ ಇಂಕೆಲ್ಲ ಲೈಫ್ ದ ಬಗ್ಗೆ ಹಿಂಗೆ ಕ್ಲಾರಿಟಿ ನಲ್ಲ ತಿಕ್ಕಿಜಿ ತಂದು ಬಂದು ಪೂರ ಜನ ಉಸಿರು ಬಿಡೋದು ಮತ್ತೊಂದುಲ್ಲ ಯಾನೆ ಮಲ್ಪವಿನಿ ಬಂದು ಎಂಗೇಜ್ಮೆಂಟ್ ಆತಿನ ಪೊಣ್ಣೆ ಪನ್ಪೋಲೆ ಇಂಕ ಮಸ್ತ್ ಪೇಜರ್ ಹಾಕ್ಬಿಡು ನೀನು ಪನ್ನಾಗ ಸೊ ಪಿತಾಡುವೆ ಮಸ್ತ್ ಪೇಜರ್ ಹಾಕ್ಬಿಡು ನೀನು ಪನ್ನಾಗ ಸರ್ಪ ಪೋಯಿ ಇನ್ನಿನ ಪೊಣ್ಣಾನೆ ಅಲ್ಲೇ ಸರ್ಪ ಪೋಯಿ ಇಂಕಲ್ ಧೈರ್ಯ ಮಂತ್ ಬರ್ಪ ಬರ ಸ್ಟಾರ್ಟ್ ಮಂತಿಲ್ಲ ನಾನು ಇನಿ ಮುಟ್ಟಾಲ ಬುಲ್ತೊಂದುಲ್ಲ ಯಾಮಂದು ನಾನು ತಪ್ಪಿಪ್ಪು ಯಾನು ಪಾರ್ಟ್ 1 ಪಾರ್ಟ್ 2 ಆಲ್ರೆಡಿ ವ್ಲಾಗ್ ಮುಗಿದಂಡ ಸೊ ಪಾರ್ಟ್ 3 ವ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಡತ್ತಾ ಸೊ ಪಾರ್ಟ್ 1 ಪಾರ್ಟ್ ಬಿ ವ್ಲಾಗ್ನು ಏರ್ ಮತ್ತು ಮಸ್ತ್ ಫುಲ್ ವಾಚ್ ಮಾಡಿದಾರೆ ಥ್ಯಾಂಕ್ ಯು ಫಾರ್ ಯುವರ್ ಸಪೋರ್ಟ್ ಅಂಚನೆ ಪಾರ್ಟ್ 3 ವ್ಲಾಗ್ಲ ಅಂಚನೆ ಸಪೋರ್ಟ್ ಮಲ್ಪಲೆ ಸೊ ಮಸ್ತ್ ಇಂಟ್ರೆಸ್ಟ್ ಆದಿತ್ತಂಡ ಪಂದೆ ಹೆಂಗೆ ಕಮೆಂಟ್ ಮಲ್ಪಲೆ ಸ್ಟೋರಿ ಬೊಕ್ಕ ಎಂಚ ಅನ್ಸನೆ ಅನ್ನೋ ಲವ್ ಸ್ಟೋರಿ ಪಂದು ಅವೆಲ್ಲ ಕಮೆಂಟ್ ಮಲ್ಪಲೆ ಸೊ ಇತ್ತ ಪಾರ್ಟ್ 3 ಇಲ್ಲ ವ್ಲಾಗ್ನ ಸ್ಟಾರ್ಟ್ ಮಲ್ಪುಗ ಸೊ ಒಡೆ ಮುಟ್ಟ ಎಂಡ್ ಮಂತಿತ್ತ ಪಂಡ ಚಾನ್ಸ್ಲ ಪೋಪುಂಡು ಪಂಡತ ಫೋನ್ ಪೂರ ಕೊಡ್ತಿಪ್ಪೇರು ಇತ್ತಿನ ಒಂಜಿ ಚಾನ್ಸ್ಲ ಪೋಪುಂಡು ಅರೆಡ ಪಾತೆರ್ನ ನೆಕ್ಸ್ಟ್ ಇನ್ನು ಅಪ್ಪುಂಡು ಪಂಡ ಇನ್ಸ್ಟಾಗ್ರಾಮಡ್ ಮೇರಿಯಂಕ್ ಏನ ಮಾಮೂನ ಮಗಿ ಮೆಸೇಜ್ ಮಲ್ಪರ ಅವಕಾಶ ಮಂತ್ ಕೊಡ್ಪೇರು ಸೊ ದೆಪ್ಪು ಏನು ಮೊಬೈಲ್ ಓಪನ್ ಮಲ್ಪೆ ಮೇರ್ನ ಆರ್ನ ಫೋನೇ ಕೊರ್ಪೇರು ಆರ್ನ ಫೋನ್ ಕೊರ್ತು ಮೆಸೇಜ್ ಪೂರ ಮಲ್ಪರ ಸ್ಟಾರ್ಟ್ ಮಲ್ಪೆ ಮೆಸೇಜ್ ಮಲ್ಪರ ಸ್ಟಾರ್ಟ್ ಮಲ್ಪನ ಪೊರ್ತುಗು ನಾನು ಪ್ರತಿ ಒಂಜಿ ಸೆಕೆಂಡ್ ಆದ ಪ್ರತಿ ಒಂಜಿ ನಿಮಿಷಲ ಅಲ್ಪ ಇಪ್ಪುನ ದಿನ ಪೂರ ಥಿಂಕ್ ಮಲ್ಪೆ ಬುಡ್ಚಿ ಬುಡ್ದಿ ಪರ ಪೂಜೆ ಅಂಚೆ ಇಂಚ ಪಂದು ಉಣ್ಣಾಗ ತಿನ್ನಾಗ ಪೂರ ಮೇರ್ನನೇ ತಿಂಕ್ ಬರ್ಪುನು ಇಂಕ್ ಅಮ್ಮನನೇ ತಿಂಕ್ ಬರ್ಪುನು ಬುಡ್ದಿ ಪರ ಸಾಧ್ಯನ ಪಂದು ಆಂಡಲ್ಲ ಡಿಸೈಡ್ ಆಪ ಒಂಜಿ 28ಗ್ ಎನ್ನ ಮೆಗ್ದಿನ ಎಂಗೇಜ್ಮೆಂಟ್ ಇಪ್ಪುನು ಆನಿ ನಮ್ಮ ಪೋಯಿ ಆನಿ ಬರ್ಪೆ ಪಂದು ಡಿಸೈಡ್ ಆಪೆ ದಯಕ್ ಪಂಡ ಆನಿ ನಮಗೆ ಸಪೋರ್ಟ್ ಮಲ್ಪ ಮಸ್ತ್ ಜನ ಇಪ್ಪೇರೊಂದು 28th ಎಂಗೇಜ್ಮೆಂಟ್ ದಿನ ಯಾನು ಡಿಸೈಡ್ ಆಪೆ ಬರ್ಪೆ ಪಂದು ಇಲ್ಲರ್ದು ಪೂರ ಜನ 28ಗ್ ಎಂಗೇಜ್ಮೆಂಟ್ ಪೂರ ಪೋದು ಬರ್ಪೆ ಎಲ್ಲ ಪೋದಿಪ್ಪೆ ಎಂಗೇಜ್ಮೆಂಟ್ಗೆ ಪೋಪೆ ಮೇರಿಗೆ ಮತ್ತು ಲೊಕೇಶನ್ ದುಂಬೆ ಇನ್ಸ್ಟಾಗ್ರಾಮ್ ಪೂರ ಕಡ ಬಿಡ್ದಿಪ್ಪೆ ಸೊ ಮೇರು ಬರ್ಪೇರು ಎಂಗೇಜ್ಮೆಂಟ್ ದುಂಬ ನಾನು 27 ತಾರೀಕಿಗೆ ಮೇರು ಮಂಡ್ಯಡ್ ಇಪ್ಪೇರು ಒಂದಿನ ಬೇಗನೆ ಬತ್ತಿಪ್ಪೇರು ಸೊ 22ನೇ ತಾರೀಕಿಗೆ ಎಂಗೇಜ್ಮೆಂಟ್ ಇಪ್ಪು ನನ್ನ ಮಿದ್ದಿನ ಸೊ ಎಂಗೇಜ್ಮೆಂಟ್ ಮುಗಿಪಾದ ಬೈಯಾಗ ಬರ್ಪ ಬೈಯ ಬತ್ತಿ ಬೊಕ್ಕ ಮಸ್ತ್ ಪೂರ ಜನ ಎಂಗೇಜ್ಮೆಂಟ್ನ ಫುಲ್ ಖುಷಿಯಾದಿಪ್ಪೇರು ಬಟ್ ಯಾನ್ನ ಮೈಂಡೆಡ್ ಉಂಡೆ ಇತ್ತಲೆ ಪೋಪುನ ಬುಡ್ಚ ಏನಾಪು ಪೋಂಡ ಪರಿಸ್ಥಿತಿ ಅಂಚೆ ಇಂಚೆ ಉಂಡೆ ಥಿಂಕ್ ಮಂತೊಂದಿತ್ತೆ ಎಂಗೇಜ್ಮೆಂಟ್ ದಿನ ಪೋಪುನೊಂದು ಡಿಸೈಡ್ ಆಪೆ ಸೊ ಡಿಸೈಡ್ ಆದ ಎಂಗೇಜ್ಮೆಂಟ್ ಪೂರ ಮುಗಿಂಡು ಬೈಯಾಗ ಬರ್ಪ ಪೂರ ಜನ ಎಂಗೇಜ್ಮೆಂಟ್ ಖುಷಿ ಟಿಪ್ಪೇರು ಯಾರು ಮಾತ್ರ ಥಿಂಕ್ ಮಂತೊಂದಿಪ್ಪು ಮೈಂಡ್ದು ಅಯ್ಯೋ ದೇವರೇ ಏನಾಂಡು ಇಂಚಾಂಡತ ಏನೋ ಮಲ್ಪುನಿ ಯಾನು ಪಂಚ್ ಪೂರ ಥಿಂಕ್ ಮಂತೊಂದಿಪ್ಪು ಸೊ ಫೈನಲಿ ಥಿಂಕ್ ಡಿಸೈಡ್ ಮಲ್ಪೆ ಪೋಡು ಬರೋಡು ಮೇರ್ನೊಟ್ಟು ಪಂದು ಸೊ ಬರ್ಪೆ 10th ಮಾರ್ಕ್ಸ್ ಕಾರ್ಡ್ ಪೂರ ಪಸೊಂದು ಪೂರ ಬಂಜಿರ್ಪ ತೊಂಬರ್ಪೆ ಸೊ ಏನೇ ಕಂಚ ಮಲ್ತೆ ನಿಂಗೆ ಗೊತ್ತಿಜ್ಜಿ ನಿಜಲ್ಲ ಇತ್ತನಾಟ ಇಂಕೆಲ್ಲ ಲೈಫ್ ದ ಬಗ್ಗೆ ಹಿಂಗೆ ಕ್ಲಾರಿಟಿ ನಲ್ಲ ತಿಕ್ಕಿಜ್ಜಿ ಪೂರ ಜನ ಎಂಗೇಜ್ಮೆಂಟ್ ಆದ ಪೂರ ಜನ ಅಮ್ಮ ಬರ್ಪ ಇಲ್ಲ 22ನೇ ತಾರೀಕಿಗೆ ಬೈಯಾಗ ಬರ್ಪ ಬತ್ತದು ಪೂರ ಜನ ಆರಾಮ್ಸೆ ಅಯ್ಯೋ ಎಂಗೇಜ್ಮೆಂಟ್ ಒಂಜಿ ಮುಗಿಂಡತ್ತ ಏನೋ ಸ್ವಂತ ದೊಡ್ಡಮ್ಮನ ಮಗಲ ಎಂಗೇಜ್ಮೆಂಟ್ ಇತ್ತನು ಎಂಗೇಜ್ಮೆಂಟ್ ಪೂರ ಮುಗಿಡತ್ತಂದು ಬಂದು ಪೂರ ಜನ ಉಸಿರು ಬಿಡೋಂದಿಪ್ಪನ ಪೊರ್ತುಗು ಯಾನು ಮಾಸ್ ಕಾರ್ಡ್ ಪೂರ ಪತ್ತೊಂದು ಬರ್ಪೆ ಮಾಸ್ ಕಾರ್ಡ್ ಪೂರ ಪತ್ತೊಂದು ಪಿದೆ ಬರ್ಪೆ ಪಿದೆ ಬರ್ಪನ ಪೊರ್ತುಗು ಕುತೊಂದಿಪ್ಪೆ ಎನ್ನ ದೊಡ್ಡಮ್ಮನ ಮಗಲ್ಲ ಪನ್ಪೋಲು ನಿಕ್ ಇಷ್ಟ ಪಂದು ಯಾನು ಚುರ್ಮುರಿ ಮತ್ತೊಂದುಲ್ಲ ಯಾನೆ ಮಲ್ಪವಿನಿ ಬಂದು ಎಂಗೇಜ್ಮೆಂಟ್ ಆತಿನ ಪೊಣ್ಣೆ ಪನ್ಪೋಲೆ ಇಂಕ ಸೊ ಐಕ್ಕೋಸ್ಕರ ಹಂಗೆ ಕುತೊಂದಿಪ್ಪೆ ಚೇರಡು ಪಿದೈ ಪೂರ ಜನಗೆ ಚಾ ಪರ್ಪನ ಇಟ್ಟು ಪೂರ ಬ್ಯುಸಿ ಆದಿಪ್ಪೇರು ಯಾನ್ಲ ಚಾ ಪರೊಂದು 10th ಮಾರ್ಕ್ಸ್ ಕಾರ್ಡ್ ಪೂರ ಬಂಜಿಡ್ ಪತ್ತೊಂದು ಪೂರ ಜನ ಚಾ ಪರ್ನಾಗ ಯಾನ್ ಪಿತಾಡುವೆ ಮಸ್ತ್ ಪೇಜರ್ ಹಾಕ್ಬಿಡು ನೀನು ಪನ್ನಾಗ ಸೊ ಚಾ ಬರ್ನು ಪುರ್ತಕ್ಕೆ ಬಂಜಿಡು ಅನ್ನು ಮಾಸ್ಕ್ ಕಾರ್ಡ್ ಪಸಂದು ಪಿತಾಡುವೆ ಮಸ್ತ್ ಬೇಜಾರು ಆಗ್ಬಿಡು ಇಂಕ ಸೊ ಪೋಡ ಬುಡ್ಚಂದು ಆಂಡಲ ಥಿಂಕ್ ಮಲ್ಪೆ ಅರ್ಧ ಮುಟ್ಟ ಪೋಪೆ ಗುಡಾರು ವಾಪಸ್ ಬತ್ತು ಕುತೊಂಬೆ ಬುಡ್ಚಿಂದು
ಸೊ ಪಾಪ ಆರ್ಲ ನಂಬುದು ಬೊಯ್ದೀರು ಅರಿಗ್ಲ ಕೈಕೊಳ್ರ ಬಲ್ಲಿ ಸೊ ಆರ್ಲ ಪಣೊಂದಿತ್ತೇರಿ ಈ ಬರ್ಪುಜನೆ ಪೋಪೆ ಅಂಚೆ ಇಂಚ ಬಂದು ಸೊ ಧೈರ್ಯ ಮಂತದ್ದು ಪೋಪೆ ಹೋದು ಫೈನಲಿ ಮೈನ್ ರೋಡ್ ಮುಟ್ಟ ಪೋಪೆ ಮೈನ್ ರೋಡ್ ಮುಟ್ಟ ಹೋದು ಫಾಸ್ಟ್ ಫುಡ್ ಅಂಗಡಿ ದರ್ನಡ ಮೊಬೈಲ್ಗೇನು ಇಂಚೂರು ಮೊಬೈಲ್ ಬೋಡಿತ್ತೇನು ಕೊರ್ಲೆಂದು ಫೋನ್ ಮಲ್ಪನಾಗ ಕಾರ್ಡ್ ಬತ್ತಿಪ್ಪೇರು ಮುಗುಲ್ ಮಾತ ಸೊ ಮೇರ್ನ ಮಿಗ್ಗಿಡ ಮೇರ್ನ ಫ್ರೆಂಡ್ಸ್ ಏರ್ಲ ಬರ್ಪುಜೇರು ಅವ್ರನ್ನ ಸಪೋರ್ಟಿಗೂ ಪಂಡ ಪೂರ ಜನ ಅಕ್ಲಿಗೆ ಲೈಫ್ ಇಪ್ಪುಂಡು ಸೊ ಈ ಪೊಲೀಸ್ ಒಂದೇಟು ಪೂರ ಅಕೋಲು ತಿಕ್ಕದ ಬುರುಂಡು ಅಕ್ಲ ಲೈಫ್ಲ ತುಂಬ ಆಗ್ಲಿಗ್ಲ ಪ್ರಾಬ್ಲಮ್ ಅತ್ತ ಸೊ ಅಂಚಾದಾಗಲು ಎಲ್ಲ ಹೆಲ್ಪಿಗೆ ಒಯ್ಚೇರು ಸೊ ಹೆಲ್ಪಿಗೆ ಬತ್ತಿನ ಮೇರ್ನ ಮಿಗ್ಗಿ ಪಂಡೇರ್ನ ಮೈದನ ಪಂಡ ವರುಣು ಆಯ್ನ ಬೈದಿನ ಹೆಲ್ಪ್ಗೂ ಮೇರ್ನ ಮಿಗ್ಗಿ ಆರು ಮೇರ್ ಬುಲ್ಪುನ ಪುರ ತೂವರ ಆವನ್ಲೆ ಮೂಲೆಡ್ ಕೂತೊಂದು ಬುರ ಬುಲ್ಪುನ ತೂದು ಅಲ್ಲಿ ಆಲೆಂಕ್ ಬೋಡು ಆಲೆಂಕ್ಗೋಸ್ಕರ ನಿಪ್ಪುನ ಆಲೆಂಕ್ ಬೋಡು ಬಂದು ಮಸ್ತ್ ಬುಲ್ತೊಂದಿತ್ತೇರಿಗೆ ಸೊ ಅವು ಕಾರಣಕ್ಕೋಸ್ಕರ ಆಯ್ ಧೈರ್ಯ ಮಂತ್ ದಣ್ಣ ಯಾನು ಉಲ್ಲೆ ನಿಕ್ಕು ಪೋಯಿ ಯಾನು ಒಳ್ಳೆ ಸರ್ಪೆ ಪೋಯಿ ಇನ್ನಿನ ಪೊಣ್ಣಾನು ಯಾನ್ಲೆ ಸರ್ಪೆ ಪೋಯಿ ಇಂಕಲ್ ಧೈರ್ಯ ಮಂತ್ ಬರ್ಪ ಬಂದು ಆಯ್ಲ ಆಯ್ನ ಫ್ರೆಂಡ್ಸ್ ಕೂಡ ಸೇರಿದ್ದು ಕಾರ್ ಮಂತ್ ಒಂಬತ್ತಿತ್ತೇರು ದುಮ್ಮನಾನಿ ಸೊ ಪೂರ ಬತ್ತದು ಆನಿಲೆ ಸಹ ಬರ್ಪೇರು ಫಾಸ್ಟ್ ಫುಡ್ ಅಂಗಡಿ ಫೋನ್ ಮಾಡ್ತಿದ್ದು ಕಾರ್ಡ್ ಪತ್ತುವೇನು ಕಾರ್ಡ್ ಪತ್ತದು ಸೀದಾ ಬರ್ಪೆ ಕಾರ್ಡ್ ಪತ್ತದು ಬುಲ್ಪರ ಸ್ಟಾರ್ಟ್ ಮಂತಿಲ್ಲ ನಾನು ಇನಿ ಮುಟ್ಟಾಲ ಬುಲ್ತೊಂದುಲ್ಲ ಅಮ್ಮ ಇನ್ನೊಂದು ಸೊ ಇನ್ನೇನು ನಾನು ಎರಡೆಲ್ಲ ಶೇರ್ ಮಾಡ್ತಾರೆ ಆಪೂಜಿ ಸೊ ಐ ಕುಲ್ಕರ್ನಿಗೆ ಎದುರು ಶೇರ್ ಮಾಡ್ತೊಂದುಲ್ಲ ಯಾಮಂದ್ರೆ ನಾನು ತಪ್ಪಿಪ್ಪು ಯಾನು ಒಪ್ಕೊಂಬೆ ತಪ್ಪು ಮಂದದ್ದು ಸೊ ಈಗ ಮಸ್ತ್ ಪಶ್ಚಾತ್ತಾಪ ತಿಂತೆ ಮಸ್ತ್ ಪಶ್ಚಾತ್ತಾಪ ಆಯ್ತು ನಿಂಗೆ ಮತ್ತು ಮ್ಯಾಯ್ ಬುಗ ಗೊತ್ತಂಡಿ ಒಂದು ಅವು ತಪ್ಪು ಮಲ್ಪರ ಬಲ್ಲಿತ್ತಿನ ಅಂತಂದು ಸೊ ಇತ್ತಲಕ್ಕ ಇಜ್ಜಿ ಲೈಫು ಮತ್ತು ಮ್ಯಾಯ್ ಬುಕ್ಕನ ಲೈಫ್ ಚೇಂಜ್ ಆಪುಂಡು ಲವ್ ಲವ್ ಕಾಲೇಜ್ ಟಿಪ್ಪನಾಗ ಲವ್ ಬೇತೆ ಅಂಚನೆ ಮತ್ತು ಮ್ಯಾಯ್ ಬುಕ್ಕ ಲೈಫ್ ಬೇತೆ ನಿಂಗೆ ಇತ್ತು ನಿಜ ಅರ್ಥ ಅಂಡು ಬಟ್ ದೇವೇನ ಡೈರೆಕ್ಟ್ ಹೆಂಗೆ ಮೇಲೆ ದಾಲ ಕಮ್ಮಿ ಮಂದಿ ರೆಡ್ಡಿಡ್ ತಗೊಂಡಿರ್ಲೇರು ಬಟ್ ಇತ್ತೆ ನಮ್ಮ ಜಸ್ಟ್ ಇತ್ತ ಕಾಲೇಜ್ ಮುಗಿಬಾರ್ದು ಮದ್ಮೈನ ಅಂಚದು ಒಂಚೂರು ಭಂಗ ಒಂದುಂಡು ಪಂಡ ಅಂಚ ಭಂಗ ಹತ್ತಿ ಹೆಂಗೆ ಮೇರೆಡ್ದು ದಾಲ ಭಂಗ ಇಜ್ಜಿ ಲೌಡ್ಲ ಮಸ್ತ್ ದಾಲ ಇಂದಿದ್ದು ಒಂಚೂರ್ಲ ಮೋಕೆ ಕಮ್ಮಿ ಮಲ್ಪುಜಿರಲ್ಲ ಕಾಲೇಜ್ ಎಂಚ ಲವ್ ಇತ್ತನ್ ಮುಲ್ಪಲ ಆತೆ ಲವ್ ಉಂಡು ಪೂರ ತಿಂಡ್ರಗಿಂದ ಬರ ದಾಲ ಕಮ್ಮಿ ಇಜ್ಜಿ ಹೆಂಗೆ ಪೂರ ಎಡ್ಡೆಡುಲ್ಲ ಸೊ ನಮ್ಮ ಲೈಫ್ ಸೆಟ್ಲ್ ಬರ್ನಾಗ ಒಂತೆ ಬೇಲೆಲ್ಲ ಅಂಜನೆ ಕ್ಲಾರಿಟಿ ಹೊಂದಿಜ್ಜಿ ಸೊ ಇಂಚ ಇದನ್ನ ಪುರ್ತು ಯಾನು ಮಲ್ದಿನೇ ತಪ್ಪಿಪ್ಪು ಸೊ ಈ ವ್ಲಾಗ್ ಎನ್ನ ಇಲ್ಲದಾಗ್ಲಿಗೆ ನೀನಪ್ಪ ನೋಡೋದು ಎನ್ನೊಂದಿಲ್ಲ ಪಂಡ ಯಾ ಮಂದಿನೇ ತಪ್ಪಿಪ್ಪು ಬಟ್ ಆ ಏಜ್ ಪೂರ ಜನಲ್ಲ ಪ್ರತಿಯೊರಿಲ್ಲ ತಪ್ಪು ಮಂತ್ವೇರು ಸೊ ಅಂಚದು ಯಾಲ ಮಂತ ಸೊ ಎನ್ನ ಮನಸ್ಸದಿತ್ತನೆ ನೀನು ಪನ್ಪುನು ಮಾತೆ ಜಂತ ಎದುರುಡು ಪನ್ ಮುಂದಿಲ್ಲ ಸೊ ತಪ್ಪು ಮಲ್ತೆ ಐದು ಪಶ್ಚಾತ್ತಾಪ ಇತ್ತು ತಿಂತೆ ಸೊ ನಾನು ಹತ್ತು ದಿನ ಇಂಕು ಪಶ್ಚಾತ್ತಾಪ ಗೊರೊಡ್ಚಿ ಸೊ ಆಯ್ನಾತು ಬೇಗ ಏನು ಎಲ್ಲದಕ್ಕೂ ನಿನ್ನೊಟ್ಟಿಗೆ ಕೊಟ್ಟ ಅವಡು ಹಾತೆ ಬೇಡೋನ್ ದೇವೆರಡ ಇಂಕ್ ಮಸ್ತ್ ಲೋನ್ಲಿ ಫೀಲ್ ಆಪುಂಡು ಸೊ ಆಯ್ನಾತು ಬೇಗ ಎನ್ನಿಲ್ಲದಕ್ಕೂ ಇಂಕು ತಿಕ್ಕಡು ಪೂರ ಜನ ವಿಶ್ ಮಾಡ್ಪುಲೆ ಮಸ್ತ್ ಮಿಸ್ ಮನ್ಪುವೆ ನಿಲ್ಲದಾಗ್ಲಿ ಪೂರ ಜನಲ್ಲ ಪ್ರತಿಯೊರಿಲ್ಲ ತಪ್ಪು ಮನ್ಪುವೆರು ಸೊ ಇನ್ನಿಪ್ಪ ಎಲ್ಲ ಸೈಪ ಜನ ಜಾಸ್ತಿ ದಿನ ದ್ವೇಷ ಮಲ್ಪೋಚಿ ಅನ್ನೋದು ಪ್ಲೀಸ್ ಒಟ್ಟಾಲೆ ಪೂರ ಜನ ನಾನು ಒಂಜೇ ಪಾತ್ರಕ್ಕೆ ಈ ವ್ಲಾಗ್ಡ್ ಸೊ ಅದಕ್ಕೋಸ್ಕರ ನಮ್ಮಲ್ಲಿ ಇದೊಂದು ದೂರದಿದ್ದರು ಓಲಾ ಪೂದು ಓಲಾ ದಿಕ್ಕದು ಬಾತರ್ಲಕ್ಕಾತು ನನ್ನ ಪರಿಸ್ಥಿತಿ ಇತ್ತು ಸೊ అన్నట్టుకి ఇప్పుడు అప్పుడు అన్నట్టుకి చెప్పుడు అప్పుడు అమ్మనట్టుకి ఇప్పుడు అప్పుడు అన్నట్టుకు టైం స్పెండ్ అప్పుడు అప్పుడు బాలేదొట్టుకి ఇప్పుడు అప్పుడు అక్కనొట్టుకి ఇప్పుడు అప్పుడు ఎన్న మా అమ్మ నాకు
అక్కన జోకులొట్టుకుల ఇప్పుడు ఉన్నప్పుడు పూర జమేను వేరే ఇంక సో ತಪ್ಪಂದೆ ನನ್ನ ದಿನ ಶಿಕ್ಷೆ ಕೊರೊಡ್ಚೆ ಪ್ಲೀಸ್ എന്നെ തപ്പുന്നു മാറ്റെന്നെതിരുള്ള നിത്യ ക്ഷമിക്കാനൊന്നുമില്ല എൻ്റെ ഫാമിലീസിൻ്റെ ಮೂರು ಜನಗಳ ಕ್ಷಮೆ ಕೋರಿಕೆನೊಂದಿಲ್ಲ ತಪ್ಪು ಮಾಡಿದ್ದನ್ನ ಕ್ಷಮೆ ಮಾಡ್ಬಿಡ್ಲೆ ಯಾರು ಮಸ್ತ್ ಎಡ್ಡೆಡುಲ್ಲ ಮೂಡು ಸೊ ಎಲ್ಲ ಏನೆಲ್ಲ ಥಿಂಕ್ ಮಲ್ಪೊಡ್ಚಿ ಸೊ ಯಾನಿ ಬುಲ್ಪಾರ ಬತ್ತುಂಡು ಸೊ దీనికి పండ ಏನು ಎಲ್ಲದಕ್ಲಿಂದ ಮಸ್ತ್ ಮಿಸ್ ಮಾಡ್ತೊಂದಿತ್ತ ಅದಕ್ಕೋಸ್ಕರ ನಾನು ಬುಲ್ತೆ ಅವು ಬುಡಿ ಇಡಬೇಕಲ್ಲ ರೀಸನ್ ಇಜ್ಜಿ ಸೊ ಸೊ ಈ ವ್ಲಾಗ್ ನಿಗ್ಲಿಗೆ ಇಷ್ಟ ಆಗ್ತೇನೆ ಅನ್ನೊಂದಿಲ್ಲ ಸೊ ಈತ ದಿನತ್ತ ಏನು ಲವ್ ಸ್ಟೋರಿದ ವ್ಲಾಗ್ನ ಬೇರೆಕ್ಲ ಬಂದಿತ್ತಿಜ್ಜಿ ಸೊ ನಿಗಲೆದ್ರು ಪಂಡೆ ಆಯ್ನತ್ತು ಪೂರ ಜನ ನೊಟ್ಟಿಗೆ ತಿಕ್ಕಡು ಇಂಕ್ ಪೂರ ಜನ ಆಶೀರ್ವಾದ ಮಲ್ಪುಲೆ ಸೊ ಈ ವ್ಲಾಗ್ ನಾನು ಇಡೀ ಏನು ಮಾಡ್ತಂದಿಲ್ಲ ಎನ್ನ ಲವ್ ಸ್ಟೋರಿ ವ್ಲಾಗ್ ಎಂಜೈತನ್ ಬನ್ನಿ ಕಮೆಂಟ್ ಮಲ್ಪಲೆ ಸೊ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಜನೆ ಶೇರ್ ಮಲ್ಪಲೆ ಫೋ ಪನ್ನೊಂದು ಈ ವ್ಲಾಗ್ ಇಡೀ ಏನು ಮಾಡ್ತಂದಿಲ್ಲ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಬಾಯ್. ಸೊ ಪಾರ್ಟ್ 1 ಪಾರ್ಟ್ 2 ಪಾರ್ಟ್ 3 ವ್ಲಾಗ್ ನಿಗ್ಲಿಕ್ಕೆ ಇಷ್ಟ ಆತಂಡು ಪಂದು ಇನ್ನೊಂದುಲ್ಲ ಸೊ ನೆತ್ತ ಕಂಟಿನ್ಯೂಸ್ ವ್ಲಾಗ್ ನಮ್ಮ ಊರಿಗೆ ಎಂಚ ಬತ್ತ ಅಂಚನೆ ಮ್ಯಾರೇಜ್ ಎಂಚ ಆ ಊರು ಬರೋಡು ತುಂಬ ಏನಪ್ಪರ ಸ್ಟ್ರಗಲ್ ಮಲ್ತ ಊರು ಬತ್ತಾಯ ಬೊಕ ಎಂಚ ಸೆಟ್ಲ್ ಆಯ ಸೊ ಫಸ್ಟ್ ಎಂಚಿನ ವರ್ಕ್ ಮಂತ ನೆತ್ತ ಬಗ್ಗೆ ಪೂರ ನಿಗ್ಲಿಕ್ಕೆ ಇಂಟ್ರೆಸ್ಟ್ ಇತ್ತಂಡ ಕಮೆಂಟ್ ಮಲ್ಪಲೆ ನೆತ್ತ ನನಲ ಕಂಟಿನ್ಯೂಸ್ ವೀಡಿಯೋ ಬೋರ್ಡ್ ಇತ್ತಂಡ ಹೆಂಗೆ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ಪಲೆ ಸೊ ನೆಕ್ಸ್ಟ್ ವೀಡಿಯೋ ಅಪ್ಲೋಡ್ ಮಲ್ಪಲ ಟ್ರೈ ಮಲ್ಪೆ ಸೊ ಈ ವ್ಲಾಗ್ ನಿಗ್ಲಿಕ್ಕೆ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಪೊಸತ್ ಏರೆನ್ನ ವ್ಲಾಗ್ ತಗೊಂದುಲ್ಲಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ನೆಕ್ಸ್ಟ್ ಒಂಜಿ ಪೊಸತ್ ವ್ಲಾಗ್ ಪತ್ತೊಂದು ಬರ್ಪೆ ಅಡೆ ಮುಟ್ಟ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.